Hapus. Hapus. Cheap and best four dress, cheap and best. ಹಂಡ್ರೆಡ್ಗೆ ಎರಡು ಪಲ್ಲಿ ಅಶ್ವರ್. 100 कौन सा मिलो? ಐಸ ಏಕ್ ಫುಲ್ಲು ಫುಲ್ ಸೆಟ್ ಕಾ. Hi, welcome back Parashurama Srishti YouTube channel. ಯಾನೀನಿ ಬೆಳಗಾಮ್ ಅತ್ ಬೆಳಗಾವಿ, ಬೆಳಗಾವಿ ಯಾನು ಏನಮ್ಮ ಬೆಳಗಾಂ, ಬೆಳಗಾಮ್, ಬೆಳಗಾವಿ ಒಂಜಿ ಬೆಳಗಾವಿಗೆ ನೀ ಪೋಯ್ದೆ. ಅಲ್ಲಿ ಇತ್ತೆ ಪಿದಾಯಿಡ್ ಪಂಡಿರು ಒಂಜನ ಡೈಲಿ ಮಾರ್ಕೆಟ್ಗೆ ವರ್ಷದ ಮುನ್ನೂತ್ತ ಅಶ್ವ ದಿನಲ ಡೈಲಿ ಮಾರ್ಕೆಟ್ಗೆ. ಆ ಡೈಲಿ ಮಾರ್ಕೆಟ್ಗೆ ನೀ ಪೋಪೆ ಇತ್ತೆ, ಪೋಪೆ ಇತ್ತೆ ರೂಮುಡುಲ್ಲೆ, ರೂಮುಡುಲ್ಲೆ ಇತ್ತೆ ಪಿದಾಡುವೆ. ಆ ಡೈಲಿ ಮಾರ್ಕೆಟ್ ಏನ ಮತ್ತ ವೆರೈಟೀಸ್ ಏನ ಮತ್ತ ಉಂಡು ತೂಕ, ಬಾರಿ ಚೀಪಿಗೆ ಆರ್ ಪನ್ನಿ ಪಂಡ ಎಂಕಲ್ಲ ಉಡುಪಿಗ್ಲ, ಉಡುಪಿಗ್ಲ ಐಕ್ಲ ಕಂಪೇರ್ ಮಲ್ತನ ಏತ್ ರೇಟ್ ಎತ್ತಂತ ತೂಕ ಎಂತೆ ಪೋಪೆ ಪಿದಾಡ್ಗ ಪೊಯ್. Room welcome Khade Bazaar market, Belgaum Khade Bazaar ಮಾರ್ಕೆಟ್ಗೆ. ತೂಕ ಪೂರ ಏನ ಮತ್ತೆ ಉಂಡು ತೂಕ. ಎಷ್ಟು? ಇದು 200 ರೂಪಾಯಿ, ಇದು 2.5 ರೂಪಾಯಿ. ಎಲ್ಲಿದ್ದಿದೆ? ಹೆಸರೆಂತ? ಹಾಪುಸ್. ಅಪ್ಪು, ಹಾಂ. ಹಾಪುಸ್. ಅಪೂಸ್. ಕಲ್ಲರ್ ರಂಗ್ ರಂಗದ ಕಲ್ಲರ್ ಉಂಡು. ರಂಗೋಲಿ ಪೊಡಿ, ರಂಗೋಲಿ ಪೊಡಿ ಫುಲ್ ಪರ್ಚೇಸ್ ಮಲ್ಪುನ ಜನದುಲೆ ಬಸ್. ಪೂರ cheap and best dress, cheap and best ಪೂರ ಡ್ರೆಸ್ ಚೀಪ್ ಆ್ಯಂಡ್ ಬೆಸ್ಟ್. ಇದು ಪೂರ ಚೀಪ್ ಆ್ಯಂಡ್ ಬೆಸ್ಟ್. ಚಪ್ಪಲ್ ಉಂಡು, ಚಪ್ಪಲ್, ಚಪ್ಪಲ್ 120 ರೂಪಾಯಿ, 120 ರೂಪಾಯಿದ ಚಪ್ಪಲ್, ಲೇಡೀಸ್ ಚಪ್ಪಲ್ ಮತ್ತು ಪೂರ ಉಂಟು. ಚಪ್ಪಲ್ ಪೂರ ಬೇತೆ ಬೇತೆ ವೆರೈಟೀಸ್ ಉಂಟು. ಚಪ್ಪಲ್, ಚಪ್ಪಲ್ ತುಲಿ, ಚಪ್ಪಲ್. ಡೈಲಿ ಮಾರ್ಕೆಟ್. ಕಳ್ಳರಿದ್ದಾರೆ, ಎಚ್ಚರ ಎಚ್ಚರ. ಖಡೆ ಬಜಾರ್ ಪೊಲೀಸ್ ಠಾಣೆಯಿಂದ ವಿಶೇಷ ಪ್ರಕಟಣೆ. ನಿಮ್ಮ ಬ್ಯಾಗ್ನಲ್ಲಿರುವ ವಸ್ತು ಅಂಗಡಿ ಫುಲ್, ಸ್ಕೂಲ್ ಬ್ಯಾಗ್ಸ್ ಅಂಗಡಿ ಫುಲ್. ಅಂಚಿಡ್ದೆಲ್ಲ ಉಂಟು ಆ ಸುತ್ತಾಗಲ್ಲ. ದುರ್ಗಾಸ್ ಇಂಟರ್ನ್ಯಾಷನಲ್ಸ್ ಅಂಗಡಿ ಕೂಡ. ಟವೆಲ್ ತಡೆ, ಟವೆಲ್ ತಡೆ. ಎಷ್ಟು? 100ಗೆ ಎರಡು. ಹಂಡ್ರೆಡ್ಗೆ ಎರಡು. 100 ರೂಪಾಯಿಗೆ ರಡ್ಡು ಟವಲ್ ತುಲು, ಏತ್ ಚೀಪು. ಆ ಟವೆಲ್ ತುಲು, ಏತ್ ಸಾಲಿಡ್ ಉಂಟು ಟವೆಲ್. 100 ರೂಪಾಯಿಗೆ ರಡ್ಡು ಟವೆಲ್ಗೆ. ನಮ್ಮ ಅಲ್ಪ ಊರುಡು ಏತ್ ತಿಕ್ಕುಂಡು ಅಂತ ಗೊತ್ತಿಜ್ಜಿ. ಇಲ್ಲಿ ಕಲರ್ ಕಲರ್ದ ಟವೆಲ್ಸ್ ಪೂರ ಉಂಡು. ಬೇತೆ ಬೇತೆ ವೆರೈಟೀಸ್ ಟವಲ್ಸ್ ಉಂಡು ಇಲ್ಲಿ ಪೂರ. ರಡ್ಡು ಟವಲ್ ತಿರುಗಿಸಿ ಅಂತೆ, ಕಲರ್ ತಿರುಗಿಸಿ ಅಂತೆ. ಇಲ್ಲಿ 20 ರೂಪಾಯಿದ, 20 ರೂಪಾಯಿಗೆ ರಡ್ಡು ಮೂಜಿ ಟವಲ್ ಸಿಕ್ಕೊಂಡು ಪಂಡ ಗ್ರೇಟ್. ಮರಿಯಲಾಗ ಕೊಡೆ ಉಂಟು ಮೂಲು. ಕೊಡೆ ಮಾರೊಂದುಲ್ಲೆರ್. ಮರಿಯಲಾಗ ಕೊಡೆಲ ಉಂಡು. ಜೀನ್ಸ್ ಪ್ಯಾಂಟ್ ಬಾರಿ ವೆರೈಟೀಸ್ ಉಂಡು. ಹೈಯೆಸ್ಟ್ ಇಪ್ಪುನು cheap and best dresses, highest dress full ಸಿಕ್ಕಿ. ಯಾನ್ ಒಂಚಿರ್ದು ಬತ್ತಂದು ಎಂಕೆ ಗೊತ್ತಾಗುತ್ತೆ. ಅಂಚಿರ್ದು ಒಂಜಿ ಉಂಡು, ಈ ರೂಟ್ಲು ಒಂಜಿ ಉಂಡು, ಅಂಚಿನ ಒಂಜಿ ರೂಟ್ ಉಂಡು. ಮುಂಬೈ ಮಿಠಾಯಿ ಅಂಚಿ ಪಂಡ ಯಾನ್ ರಡ್ಡು ಸುತ್ತಲ ತೂವೊಂದು ಇಪ್ಪೊಡಾಪುಂಡು ಮಾರ್ರೆ. ಒಂಚಿರ್ದು ಬತ್ತೆಂದು ಹೆಂಗೆ ಗೊತ್ತಾಗುತ್ತೆ. ಈಗ ಶಾಲ್ಸ್, ಚಪ್ಪಲ್ಸ್, ಚಿಲ್ಡ್ರನ್ ಚಪ್ಪಲ್ಸ್ ಪೂರ, ಜೋಕುಲ್ನ, ಜೋಕುಲ್ನ ಚಪ್ಪಲ್ಸ್. ಎಷ್ಟು ಅಣ್ಣ? ಎಷ್ಟೆಷ್ಟು? 60 ರುಪೀಸ್ದು ಉಂಟು, 70 ರುಪೀಸ್ದು ಉಂಟು. ಜೋಕುಲ್ನ ಚಪ್ಪಲ್ ಬೇರೆ ಲೈಕ್ ದೊಂಜಿ ಚಪ್ಪಲ್ಸ್ ತುಲಿ. ಅಶ್ಪ ರೂಪಾಯಿದಲ್ಲ ಉಂಟು ಒಂದು ಚಪ್ಪಲ್ಗೆ. ಅಶ್ಪ ರೂಪಾಯಿ, 80 ರೂಪಾಯಿ, ಬೇತೆ ಬೇತೆ ವೆರೈಟಿದ ಚಪ್ಪಲ್ ಉಂಟು. ಚಪ್ಪಲ್ ತುಲಿ, ಒಂದು ಚಪ್ಪಲ್ ಅಶ್ಪ ರೂಪಾಯಿದ ಚಪ್ಪಲ್ಗೆ. ಅಶ್ಪ 50 ರೂಪಾಯಿದ ಪೂರ ಚಪ್ಪಲ್ ಉಂಟು. ಬೇರೆ ಬೇತೆ ಬೇತೆ ವೆರೈಟಿದ ಚಪ್ಪಲ್ ಉಂಟು. ಈ ಈ ಚಪ್ಪಲ್ ಬೇತೆ ಬೇತೆ ಉಂಡು. ಈ ಜೋಕುಲ್ನ ಇದು 20 ರೂಪಾಯಿದ ಚಪ್ಪಲ್, 20 ರೂಪಾಯಿಗೆ ಚಪ್ಪಲ್ಗೆ. ಸೈಜ್ ಹೋತೆ ಬಾಬು, ಓ ಬಾಬು, ಸೈಜ್ होता है. ये वाले देखो। ब्लू में देखो, ये सफेद कौन है? ಕಮ್ಮಿ ಹಿಡಿದಿಕ್ಕೊಂಡು ಐಕ್ ಪೂರಿಗೆ ತೊಂದರೆ 100 ರೂಪಾಯಿದ ಪ್ಯಾಂಟ್ ಇದ್ರಿ. ओनली 100। कौन सा मिलो? ಊರು ಹೋಗಿ ತೊಂಡಲ್ಲ 100 ರೂಪಾಯಿಗೆ. ಆಯ್ತು, ಪ್ಯಾಂಟ್ಗೆ ತೊಂಡಲ್ಲ 100 ರೂಪಾಯಿಗೆ. ಓವು ಇತ್ತು ವೆರೈಟೀಸ್ ಉಂಟು ಪೂರ ಮೂಲಿಚಿನ ಪೂರ ವೆರೈಟೀಸ್ ಉಂಟು ಪೂರ ಪೂರ ಇಕ್ಲ. ಹಾಂ, 100 का 2 पीस। ಓ ಅರ್ನ ಕೈಟ್ ಉಂಟು 100 ರಡ್ಡು ಪೀಸ್ಗೆ. ಕಿತ್ನಾ? 150 का 2 पीस। 150 ಕಾ? 2 पीस। 2 ಪೀಸ್. ಹಾಂ, ನೂತ್ತ ನೂತ್ತ ಇವಾಗ ಮೂಜಿ ಪೀಸ್ಗೆ 2 ಪೀಸ್ಗೆ जोड़ी है। ಜೋಡಿ ಜೋಡಿ ಉಂಟು ಪೂರ. ಭಯಂಕರ ವೆರೈಟಿ ಉಂಟು ಪೂರ. ಕಮ್ಮಿ ಕಮ್ಮಿ ಇದೆ ಭಾರಿ. ಭಯ್ಯ, thank you. Okay ಭಯ್ಯ. ಭಯ್ಯ, ಕಿತ್ನಾ ये जोड़ी का? हाँ, कितना? इंग्लिश में बोल। 60. वो एक ऐसा एक फुल फुल सेट का फुल 6 पीस है. आज पीस 60 ರೂಪಾಯಿ. 60 रुपीस, 60 रुपीस. ಯಾ, ಓ ವೆರೈಟಿ, ಓ ವೆರೈಟಿ ಐಕ್ಲ 60 ರೂಪಾಯಿಗೆ ಪೂರ. ಓ अलग अलग ರೇಟ್ ಏನಾ? ಸೇಮ್ ಸರ್. ಚಾಪರ್ ಪುನ ಕಪ್ ಒಂಜಿ ಗೆತ್ತೊಂಗನ ಈ ಕಲರ್ ಕಲರ್ ಏ ग्रीन वाला ये दीजिए. ये एक सेट, एक एक नहीं है, एक सेट सिक्स सिक्स आता है ना? सिक्स. ये एक दी. ಒಂಜಿ ಪರ್ಚೇಸ್ ಮಲ್ತೆ 60 ರೂಪಾಯಿದಾಗೆ. ಒಂಜಿ ಗ್ಲಾಸ್ ಏತ್ ಚೀಪ್ ತಲೆ. 60 ರೂಪಾಯಿಡ್ ಆವೊಲಿ ಒಂದು ಗ್ಲಾಸ್ಗೆ. ಓಕೆ, ಕಪ್ಸ್ಗೆ ತೊಂಡೆ 60 ರೂಪಾಯಿಗೆ. ಬಾರಿ ಈಜಿ. ಎಂಕಲ್ನ ಊರುಡು ಒಂದಕ್ಕೆ 120 ರೂಪಾಯಿ, 150 ರೂಪಾಯಿ ಪನ್ಪೆರ್. ಭಾರಿ ಚೀಪ್ ಆ್ಯಂಡ್ ಉಂಡು, ಮಸ್ತ್ ಚೀಪ್ದ ಉಂಡು. ಒಂದು 60 ರೂಪಾಯಿ ಕೊರ್ರೆ ಎಂಕ್ ಭಾರಿ ಖುಷಿ ಆಂಡ್. ಒಂಜಿ ಆಜಿ ಗ್ಲಾಸ್ಗ್ 60 ರೂಪಾಯಿ ಪಂಡ ಒಂಜಿ ಗ್ಲಾಸ್ಗ್ 10 ರೂಪಾಯಿದ ಲೆಕ್ಕ ಸಿಕ್ತಿಜ್ಜಿ. ಮಾರ್ಕೆಟಿಂಗ್ ಇಜ್ಜಿ ಪಾಪ ಮೇರೆ. ಒರಿಯೇ ಕುದೊಂದೆರ್, ಸಿಂಗಲ್ ಅದು ಕುದೊಂದೆರ್. ಮಾರ್ಕೆಟಿಂಗ್ ಇಜ್ಜಿ ದಾಲ. ಅಲ್ಪ ಮೇರ್ ಒಚ್ಚೊಂದುಲ್ಲೆರ್ ಅಣ್ಣೆರ್. ಬೆಳಗಾವಿದ ಪೈ ಇಂಟರ್ನ್ಯಾಷನಲ್ ತೂಲೆವರ ಉಲಾಡ್ ಬಾರಿ ಉಂಡು. ಉಡುಪಿಡ್ಲ ಉಂಡತೆ ಎಂಕಲ್ನ ಪೈ ಇಂಟರ್ನ್ಯಾಷನಲ್ ತೂಲೆ. ಕುಡರ ಓಡನ್ ಹೈಯೆಸ್ಟ್ ಇತ್ತೆ ಕುಕ್ಕುದ ಸೀಸನ್. ಕುಕ್ಕು ಹೈಯೆಸ್ಟ್ ಜ್ಯೂಸ್ ಮಲ್ತುದ್ಲ ಕೊರ್ಪೆರ್. ಕುಕ್ಕುಲ ಸಪ್ರೇಟ್ ಕುಕ್ಕುಲ ಬತ್ತವೆ. ಮೇರ್ ಕನ್ನಡಿ ಮಾರೊಂದುಲ್ಲೆರ್ ತೂಲೆ. सब ऐसा जाते हैं वो लो। हमको क्या बोलते हैं, घर को क्या करते हैं वो? ಎಷ್ಟು? 10 ರೂಪಾಯಿ ಒಂದು ಪ್ಯಾಕಿಗಾ? ಹೌದು, ರೇಟ್ ಕಮ್ಮಿ ಆಗ್ತದೆ ಮಾರೆ. ಆತಂಡಲ್ಲ ಪೂರ ವೆರೈಟಿ ವೆರೈಟಿದು ಉಂಟು. ಇವು ಇಸ್ಕ ಏಕ್ ಡಾಲು ಓಪನ್ ಕರು. ಏಕ್ ಡಾಲು ಒಂದು ಹಾಕಿ ಒಂದು. ಏ, ಇದೆಂತ? पान गोली। ಹಾಂ? पान गोली, पान मसाला। ಪಾನಾ? ಏ, ಮಿಠಾಯಿ ಎಲ್ಲದಕ್ಕೂ 10 ರೂಪಾಯಾ? हाँ, ಯಾವ ಬೇಕಾದ್ರೆ 10 ರೂಪಾಯಿ. ಓ, ಇದು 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 ಅದು ಪೆಪರ್ ಮಿಠಾಯಿ ಅಲ್ಲ? ಅರಕಿನ ಗೋಲಿ. ಹಾಂ? ಅರಕಿನ, ಅರಕಿನ. ಅರಕಿನ? ಹಾ, ಅರಕ್ ಅರಕ್ ಅರಕ್ಕ. ಅರಕ, ಅರಕ್ಗೆ ಒಂದು ಜೀರಿಗೆ ಒಂದು ಒಂದು ಗೀತ ಉಂಟು. ಪೂರೈಕ್ಲ 10 ರೂಪಾಯಿ. ಮಿಠಾಯಿ ಏ ಡಿಂಗೋ ಏನಾ? ಜೇಮ್ಸ್, ಜೇಮ್ಸ್. ಓ ಬಡೆ ಸೊಪ್ಪು. ಅಜ್ಜರ್ ಬಾಯ್ ಬಾಯ್. ಅಜ್ಜಿಯರ್ ವಾತಿಯರ್ನದಲ್ಲ ಅಜ್ಜಿಡ. ಬೆಳಗಾಂದ ಈ ಕಡೆ ಬಜಾರ್ ಇಷ್ಟ ಆಂಡಂದಂಡ ಲೈಕ್ ಮಲ್ಪಲೆ, ಇಷ್ಟ ಆಯ್ಜಿದ್ದಂಡ ಡಿಸ್ಲೈಕ್ ಮಲ್ಪಲೆ, ಆಂಡ ಮದಪ್ಪಂದನೆ ಸಬ್ಸ್ಕ್ರೈಬ್ ಒಂಜಿ ಮಲ್ಪಲೆ.